Hi guys, enchulur mattilla and welcome to my YouTube channel Pooja Tulu vlog. ಮಸ್ತ್ ಎಕ್ಸೈಟೆಡ್ ಆದುಲ್ಲ ದಾಯಗಂದು ಪಂಡದು ನಿಕ್ಲೆಗ್ ಪನೀರನ್ನು ಮಸ್ತ್ ಖುಷಿ ಟುಲ್ಲ ನಿಕ್ಲೆಗೆ ನಾ ವಾಯ್ಸ್ ಗೊತ್ತದಪ್ಪು ದಾದಪ್ಪ ಮೋಲು ಇತ್ತು ಓವರ್ ಆ್ಯಕ್ಟಿಂಗ್ ಮಾಡ್ತದಲ್ಲ ದಾದದಪ್ಪು ದಾದಂದು ಪಂಡ ಸೊ ಇನಿಯಾನು ದಾದ ರಿಸೀವ್ ಮಾಡ್ತೆ ಪಂಡ ಟಂಟಡ ಸೊ ಫೈನಲಿ ನಾನು ರಿಸೀವ್ ಮಲ್ತೆ ಗೂಗಲ್ ಆಡ್ಸೆನ್ಸ್ ಹಿಡ್ದು ಎಂಗೆ ಏಪಂ ಅಕ್ಟೋಬರ್ 26ಗೆ ಮೆಸೇಜ್ ಬರ್ತಿತ್ತು ನಿಂಕಲ್ ಆಲ್ರೆಡಿ ನಿಂಕಲ್ ಅಡ್ರೆಸ್ಗೆ ಬಾರ್ದ ಏನು ಓಲುಂಡು ನಾಡ್ ನಾಡ್ದಿನ ಪಣ ಅನ್ಸತ್ತೆ ಗರಿಗಿಲಕ್ಕೆಲ್ಲ ಏನೋದಿತ್ತ ಬೈದಿನ ಒಂದೊಂದು ಬರಿಯರಿತ್ತಂದು ನಿಕ್ ಪಾರ್ಸಲ್ ಒಂದು ಹಿಂಗಿನ ಪನ್ಪುನಿ ಪೋಸ್ಟ್ ಬೈದಿನ ಪಡ ಓಲಲ್ಲ ಮಿಸ್ ಆಪುಣ ಪನ್ಪಿನ ಪೋಡಿಗೆ ಸೊ ಅಂಚ ಫೈನಲಿ ಎಂಕ್ ಒಂದು ತಿಕ್ಕಂಡು ಸೊ ಆಲ್ರೆಡಿ ಒಂದು ಎಂಚ ಎಕ್ಸೈಟ್ಮೆಂಟ್ ಪಂಡ ಒಂದೊಂದು ಬೇತೆ ಲೆವೆಲ್ ಎಕ್ಸೈಟ್ಮೆಂಟ್ ಐ ಡೋಂಟ್ ನೋ ನಾನು ಪನ್ಪುನಿ ಗೊತ್ತಂದು ಸೊ ಎಂಗ್ಲ ಕಾಲೇಜಿಗೆ ಆ್ಯಕ್ಚುಲಿ ಮ್ಯಾಚ್ ಇತ್ತೇನೆ ಸೊ ಮ್ಯಾಚ್ ಏನು ವಿನ್ ಆದ ಇಲ್ಲಕ್ಕೆ ಬರ್ತದೆ ಗಾಡಿ ಉಂತದೆ ನಮ್ಮಡ ಪಂಡಿನಾದ್ರೆ ಎಂಗ್ಲ ತ್ರೋಬಾಲ್ ಸೆಕೆಂಡ್ ವಾಲಿಬಾಲ್ ಸೆಕೆಂಡ್ ಪಂಡದನಾಗ ಅವ ಪಂಡಿಕ್ಕೆ ಕೂಡ ಸರ್ಪ್ರೈಸ್ ಉಂಡು ಅಪ್ಪ ಗುಲ್ಲಾಡಿ ತನ್ವಿ ಆಡ್ಸೆನ್ಸ್ ತಂದು ಕಂತಾನೆ ಐ ವಾಸ್ ಲೈಕ್ ಜಂಪಿಂಗ್ ಎಂಕ್ ದಾದ ಪಾತ್ರ ಗೊತ್ತಂದು ಸೊ ಇತ್ತೆಲಂಜನ್ ಎಂಕ್ ಮಸ್ತ್ ಪಂಡ ಮಸ್ತ್ ಖುಷಿ ಆಗೊಂದುಂಡು ಏಪನೆ ಮೊನಿಟೈಸೇಷನ್ ಆದಿತ್ತಂಡು ಬಟ್ ಅಂದು ಮಾತ್ರ ಮೊನಿಟೈಸೇಷನ್ ಆಯ್ರ ಖಾಲಿ 3 months ಇತ್ತು ಬಟ್ ಅಂದು ಬರಿಯರೆ ಐ ಥಿಂಕ್ 4 months ಆಂಡ ಐ ಡೋಂಟ್ ನೋ ಸೊ ಅಂಚ ಇಂದು ಇತ್ತಂಗೆ ಫೈನಲಿ ಬತ್ತನ ಐ ಆಮ್ ಸೋ ಎಕ್ಸೈಟೆಡ್ ಕೆಲವರು ಎಣ್ಣೆರು ಮಕ್ಕಳು ದಾದಪ್ಪಂದು ಏರೆಗ್ಲ ಬರಂದಿನ ಮೊಲೆಗೆ ಬತ್ತಿನ ಮೋದಾದ ಈತು ಓವರ್ ಆ್ಯಕ್ಟಿಂಗ್ ಮಾಡ್ತಂದುಲ್ಲ ಸೊ ಎನ್ನು ನಕಲ್ ನಿಕಲ್ ದಾಲ ಎನ್ನಲೆ ಐ ಡೋಂಟ್ ಕೇರ್ ಇನಿ ಸೊ ಏನು ಮಸ್ತ್ ಖುಷಿ ಟುಲ್ಲೆ ಆತೆ ಪಂಡ ಮಾತ್ರೆಗ್ಲ ತಿಕ್ಕುಚಿ ಬಂಗ ಬತ್ತನ ಮಾತ್ರ ತಿಕ್ಕು ಸೊ ಫೈನಲಿ ದಿಸ್ ಈಸ್ ಮೈ ಫಸ್ಟ್ ಸಕ್ಸಸ್ ಪನ್ನೋರಿ ಪೇಮೆಂಟ್ ಬರ್ಪುಂಡ ಇಜ್ಜ ಅವಪುರ ಸೆಕೆಂಡರಿ ಅವಪುರ ಪೇಮೆಂಟ್ ನಮ್ಮ ಡ್ರೀಮ್ಸ್ ಫುಲ್ ಮಾಡ್ತಾರೆ ಬಟ್ ದಿಸ್ ಈಸ್ ಮೈ ಫಸ್ಟ್ ಡ್ರೀಮ್ ಯೂಟ್ಯೂಬ್ ಬತ್ತಿ ಬೊಕ್ಕ ಒಂದೊಂದು ಲೆಟರ್ ಬತ್ತಿದ್ದು ಯಾನು ಕಮ್ಯುನಿಟಿ ಪೇಜ್ ಪಾಡೋಡು ಯೂಟ್ಯೂಬ್ ಪನ್ನೋಡು ಓಕೆ ಆಡ್ಸೆನ್ಸ್ ತಕೊಂಡೊಂದು ರಿಸೀವ್ ಮಾಡ್ತೆ ಪನ್ನೋಡ ಪನ್ಪಿನ ಇನ್ನು ಫಸ್ಟ್ ಡ್ರೀಮ್ ಆದಿತ್ತೇನೆ ಸೊ ಫೈನಲಿ ಅವು ಫುಲ್ಫಿಲ್ ಆಂಡೀನಿ ಸೊ ಲೆಟ್ ಸಿ ನನ್ನ ದಾದಪುರ ಫ್ಯೂಚರ್ ಆಯರುಂಡು ಅವಪುರ ನನ್ನ ತನ್ನತಿಗೆ ಆಪ್ ಸೊ ಐ ಆಮ್ ಸೋ ಹ್ಯಾಪಿ ಏರ್ ಮಾತಾ ಯೂಟ್ಯೂಬರ್ಸ್ ಉಲ್ಲಾರು ನಿಕ್ ಮಸ್ತ್ ಎಕ್ಸೈಟೆಡ್ ಅದು ಕಾತೊಂದುಲ್ಲಾರು ನಿಂಗೆ ಗೊತ್ತುಂಡು ಬಟ್ ಡೆಫಿನೆಟ್ಲಿ ಬಿಲೀವ್ ಇನ್ ಟೈಮ್ ಒನ್ ಡೇ ನಮಗೆ ಡೆಫಿನೆಟ್ ಅದು ತಿಕ್ಕೊಂಡು ಸೊ ಇನ್ನು ಅಂಚೆ ವ್ಲಾಗ್ ಮಲ್ತಂದಲ್ಲ ದ ವ್ಲಾಗ್ ಮಲ್ಪನ ಮೇನ್ ರೀಸನ್ ನಿಕ್ಲೆಗ್ నేను ತೋಜಾಯರ ಸೊ ಆಲ್ರೆಡಿ 2 minutes ಅನ್ನಿತ್ತ ಬಗ್ಗೆ ಪಾತಿರ ಸ್ಟಾರ್ಟ್ ಮಾಡ್ತು ನಿಕ್ಲೆಗ್ ಬೋರ ಒಂದು ಸ್ಕಿಪ್ ಮಲ್ಪೋರ್ಚಿ ಇತ್ತೆ ಪಿರೊಂಜಿ ಇಂಟ್ರೆಸ್ಟಿಂಗ್ ಪಾರ್ಟಿ ಅಂತ ತೋಜವ ದಾದ ಪಂಡ ಇಲ್ಲಿ ಇಂಕ್ಲಿಲಾಡು ರಡ್ಡು ಏರುಲ್ಲೇರು ಪಂಡ ಮಲ್ಲಕ್ಲುಲ್ಲೇರು ಸೊ ಆಲ್ರೆಡಿ ಪನ್ಲಕನೆ ಇನ್ನು ಏನಿಲ್ಲಡು ಏನೋ ದೊಡ್ಡ ನಿಕ್ಲು ಆಲ್ರೆಡಿ ಇನ್ನು ವ್ಲಾಗ್ ತೂದುಪ್ಪಾರು ಸೊ ಇನ್ನು ದೊಡ್ಡ ಮಿಗ್ದಿ ಉಲ್ಲೇರು ಸೊ ಅಕ್ಲಿನ ನಿಕ್ಲೆಡ ಪಾತೆರ್ಪವೆ ಸೊ ಅಕ್ಕಲ್ ರಡ್ ಜನ ಮಸ್ತ್ ಖುಷಿ ಅಂಡ್ ಪಂಡ ಏನ ದೊಡ್ಡ ಎಕ್ಸ್ಪೆಕ್ಟ್ ಮಲ್ತಿ ಇಜ್ಜಾಂಡು ಅರೇನು ತೂಪೇರು ಪಂಡ ಅಂಚತ್ತೆ ಪಂಡ ಸಡನ್ ಆದ ಇಲ್ಲಕ್ಕೆ ಬತ್ತೇರು ಸೊ ಆರು ಮಸ್ತ್ ಎಕ್ಸೈಟೆಡ್ ಪಂಡ ಕೋಡೆ ಬೈದೇರು ಸೊ ಕೋಡೆ ಕ್ಯಾಶುವಲ್ ಅದಾದ ವ್ಲಾಗ್ ಮಲ್ಪ ನೀನು ಮಲ್ತಿಜನ್ ಬಟ್ ದಿಸ್ ಈಸ್ ದ ಮೇನ್ ರೀಸನ್ ಐಕ್ ಆ್ಯಂಡ್ ನಿಕ್ಲೆಗೆ ವ್ಲಾಗ್ ಕಂಟಿನ್ಯೂ ಮಲ್ತಂದುಲ್ಲ ನಿಕ್ಲೆಗೆ ಅಕ್ಲೆಡ ಪಾತೆರ್ಪವೆ ಅಂಚೆನೆ ಏನ ಮಾಮಿಲುಲ್ಲೇರು ಅರೆಲ್ಲ ಪಾತೆರ್ಪವೆ ಅಮ್ಮಲ್ನಲ್ಲ ಒಪಿನಿಯನ್ಗೆ ಏನ್ಪವೆ ಮೆಗ್ದಿನಕ್ಕೆ ಏನ್ಪವೆ ಮೆಗ್ಗನಕ್ಕೆ ಏನ್ಪವೆ ಪುರ ದಾದಪ್ಪನ ಪಿರಕ್ಲೆಗ್ ಪುರ ಏತ್ ಖುಷಿ ಆಂಡ್ ನಿಖಲ್ ತುಳೆ ಸೊ ಐತೆ ವ್ಲಾಗ್ ಸ್ಟಾರ್ಟ್ ಮನ್ಪಗ ಕಮಾನ್ ಲೆಟ್ಸ್ ಗೋ ಖುಷಿ ಆಂಡಾ ಮಸ್ತ್ ಖುಷಿ ಇಂಚಿ ದೂರ ಸರಿ ಇಟ್ಟೆ ದಾದೆ ನಮ್ಮೊಂದು ಇಂಚ ಮನ್ಪುನಿ ಮಸ್ತ್ ಖುಷಿ ಏತ್ ಖುಷಿ ಜಿಂಜ ಮಾಮಿ ಲಕ್ಲೆ ಸೈನ್ ಪಾಡ್ದಿತ್ತು ಮಾಮಿ ಇಂಚಿ ತಿರ್ಗ್ಲೆಗೆ ಸೈನ್ ಪಾಡ್ದಿತ್ತು ನೀ ನಿಂಬೇರು ಅಂಚ 50% ಅರೆಗೆ 50% ಎಸ್ ನೆಕ್ಸ್ಟ್ ವೈಫ್ ಇದೇ ನಮಗೆ ಮಸ್ತ್ ನಾಚಿಕೆ ಪಲ್ಲೆ ದಾದಣ್ಣ ಪಲ್ಲೆ ಇದೇ ಖುಷಿ ಅಂಡೆ ದೊಡ್ಡಂತದ್ದು ಖುಷಿ ಅಂಡೆ ಮಸ್ತ್ ಖುಷಿ ದೊಡ್ಡ ಇರೇ ಖುಷಿ ಅಂಡೆ ಅವು ದೊಡ್ಡನ ಮೆಗ್ದಿ ದೊಡ್ಡನ ಮೆಗ್ದಿ ಅತೆ ದೊಡ್ಡನ ಮೆಗ್ದಿ ಮೇರ ಅಕ್ಕ ಮೇರ ಮೆಗ್ದಿ ಅದೇ ದೊಡ್ಡದಾದ ಈ ನವನ ತೂ ಒಂದಿರ್ಲೇರು ದೊಡ್ಡದು ಇಲ್ಲೆಗೆ ಛೇ ದೊಡ್ಡಗ ಮಂಡೆಚ್ಚ ಅವನುಂಡಿತ್ತೆ
ತೂಪ್ರೆ ದೊಡ್ಡ ಇಂಚ್ತೂಲೆ ದೊಡ್ಡ ತುಲೆ ಥ್ಯಾಂಕ್ ಯು ಯವ್ವ ಖುಷಿ ಅಂಡೆ ಎಂಚಿನ ಖುಷಿ ಅಂಡು ಗಂಜಿನ್ನೆ ಖುಷಿ ಅಂಡ ಇರ್ ಮೋನೆಗಿದಾದ ಮೇಕಪ್ ಮಂತಿನ ವಾವ್ ಶೋಕ್ ಆತನ್ ಮಸ್ತ್ ಶೋಕ್ ಆತಂಡು ಕೈಟ್ ದಾದೆ ಇರ್ನ ಕೈಟ್ ದಾದೆ ಸೀಡಿಯಾ ಥ್ಯಾಂಕ್ ಯು ಬಲ್ಲಿ ಮಾತಿರೆಗ್ಲ ಸಬ್ಸ್ಕ್ರೈಬ್ ಮಂತಿನಕ್ಕೆ ಥ್ಯಾಂಕ್ ಯು ನನ್ನಲ್ಲ ಸಬ್ಸ್ಕ್ರೈಬ್ ಮನ್ಪುಲೆ ನನ್ನ ಸಬ್ಸ್ಕ್ರೈಬ್ ಪಂಡ್ಲ ಆಪುಂಡು ಸಬ್ಸ್ಕ್ರೈಬ್ ಎಂಬೆ ಗೊತ್ತಿಜ್ಜಿದ ಎಂಬೆ ಗೊತ್ತಿಜ್ಜಾವೆ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಇತ್ತೆ ಚಿನ್ನು ನೇರ್ದು ನಿಕ್ಲಿಗೆ ಒಂಜಿ ವಿಶೇಷ ಪ್ರದರ್ಶನ ಉಂಡು ತೂಲೆ ನಿಕ್ಕಲು ಒಂದು ಜಪಾನ್ ಹಿಡ್ದಿಲ್ಲ ತಂಬ ಇದ್ದೀನಿ ಅಂಕಲ್ ಓ ವಿದ್ಯೆ ಓಡು ಚಿನ್ನ ವಿಡಿಯೋ ಬಂತಂದಿರ್ಲ ನಾನು ಇತ್ತ ನಿಕ್ಲೆಗ್ ಒಂಜಿ ಕ್ರೇಜಿ ಆ್ಯಪ್ ದ ಬಗ್ಗೆ ಪನ್ಪೆ ಈ ಆ್ಯಪ್ ಎಂಚ ಪಂಡ ನಿಕ್ಲೆ ಜಸ್ಟ್ 235 ಕೊರಿಯರ್ 235 ನಿಕ್ಲೆಗ್ 6 ಪ್ರಾಡಕ್ಟ್ಸ್ ಆರ್ಡರ್ ಮಲ್ಪೊಲಿ 6 ಪ್ರಾಡಕ್ಟ್ಸ್ ಪಂಡ ಫುಲ್ ಸೈಜ್ ದ ಕೊರ್ಪುಜೆ ಆಯ್ತು 30 ml 50 ml ಅಂಚ ಕೊರ್ಪೇರು ಬಟ್ ನೆಟ್ ಕೊರ್ಪನ್ ಪೂರ ಹೋಗೋದ್ರೆ ಮಾಮಾರ್ತ್ ದಕ್ಕಲ್ನ ಪ್ಲಮ್ ದಕ್ಕಲ್ನ ಬೊಕ್ಕ ಶುಗರ್ ದಕ್ಕಲ್ನಲ್ಲುಂಡು ಎವಯುತ್ ದಕ್ಕಲ್ನ ಬೊಕ್ಕ ಸುಮಾರು ಡಮಡೆಕೋ ಸುಮಾರು ಬ್ರ್ಯಾಂಡ್ಸ್ ಉಂಡತೆ ಆಯ್ತ ಪೂರ ಮಲ್ಪ ಪ್ರಾಡಕ್ಟ್ ತಿಗು ನಿಕ್ಲೆ ಎಂಚ ಪಂಡ ನಿಕ್ಲೆಗ್ 6 ಟ್ರಯಲ್ ಪಾಯಿಂಟ್ ಅಂತ ಕೊರ್ದುಪ್ಪೆ ಸೊ ನಿಕ್ಕು 6 ಟ್ರಯಲ್ ಪಾಯಿಂಟ್ ಒಂಜಿ ಪ್ರಾಡಕ್ಟ್ ಆರ್ಡರ್ ಮನ್ಪೊಲಿ ಇದನ್ನ ಒನ್ ಟ್ರಯಲ್ ಪಾಯಿಂಟ್ 6 ಪ್ರಾಡಕ್ಟ್ ಆರ್ಡರ್ ಮನ್ಪೊಲಿ ಅವು ನಮಗೆ ಎಂಚ ಬೋಡು ಅಂಚ ಮನ್ಪೊಲಿ ಸೊ ಇತ್ತನೆರ್ದು ಕೆಲವು ಪ್ರಾಡಕ್ಟ್ ತರಪದೆ ಅವು ಪೂರ ನಿಕ್ಲೆಗೆ ಅಂತ ತೋಜವೆ ಆಯ್ತ ಬಗ್ಗೆ ಸಪ್ರೇಟ್ ಆದ ವಿಡಿಯೋ ಮನ್ಪೆ ಆಯ್ತ ಪ್ಯಾಕೇಜ್ ಲಂಚನೆ ಮಸ್ತ್ ಶೋ ಕೊಡ್ ಬೈದನ ಸೊ ಆಯ್ತು ಅರೌಂಡ್ ಎಂಕ್ ಏನು 6 ಪ್ರಾಡಕ್ಟ್ಸ್ ಆರ್ಡರ್ ಮಾಡ್ತಿದ್ದೆ 6 ಪ್ರಾಡಕ್ಟ್ ಆರ್ಡರ್ ಮಾಡ್ತಿದ್ದೆ ಪ್ಲಸ್ 3 ಪ್ರಾಡಕ್ಟ್ ಎಂಕ್ ಫ್ರೀ ಗಿಫ್ಟ್ ತಿಕ್ಕದೆ ಸೊ ನೆತ್ತ ಮೇನ್ ಥಿಂಗ್ ಫ್ರೀ ಗಿಫ್ಟ್ ನಿಕ್ಲೆಗೆ ಏತು ಫ್ರೀ ಗಿಫ್ಟ್ ತಿಕ್ಕೊಂಡು ಪಂಡ ಮಸ್ತ್ ಫ್ರೀ ಗಿಫ್ಟ್ ತಿಕ್ಕೊಂಡು ಸೊ ದಾದಾಪುರ ಪ್ರಾಡಕ್ಟ್ ಇದೆ ನಿತ್ಯ ತೋಜವು ಜನ ವೀಡಿಯೋ ನಿಕ್ಲೆಗ್ ತೋಜವೆ ಸ್ಮಿಟನ್ ಸಪ್ರೇಟ್ ಅದು ವೀಡಿಯೋ ಮಲ್ಪಡೊಂದುಲ್ಲ ಐವಕ್ಕ ಅವು ಸ್ಮಿಟನ್ ದಾಂಡ್ ಸೊ ನೆಕ್ಸ್ಟ್ ಏನು ಮೀಶೋದು ಶರ್ಟ್ ಆರ್ಡರ್ ಮಲ್ತಿತ್ತೆ ಪಂಡ ಕಾಂಬೋ ಶರ್ಟ್ ಬ್ಲ್ಯಾಕ್ ಬೊಕ್ಕ ರೆಡ್ ಕಲರ್ದ ಶರ್ಟ್ ಸೊ ಆಯ್ತು ಲಿಂಕ್ ನಾನು ಡಿಸ್ಕ್ರಿಪ್ಷನ್ ಪಾಡ್ದುಪ್ಪ ನಿಕ್ಲೆ ಬೋಡಿತನ ಪರ್ಚೇಸ್ ಮಲ್ಪಲೆ 400 2 ಶರ್ಟ್ ಅಮೇಝಿಂಗ್ ಕ್ವಾಲಿಟಿ ಮಸ್ತ್ ಎಡ್ಡುಂಡು ಸೊ ಆಯ್ತು ಏನು ಫೋಟೋ ಏನು ಸೈಡ್ ಪಾಡ್ವೆ ನಿಕ್ಲೆ ತೂಲೆ ಸೊ ಈ ಡ್ರೆಸ್ ಸೊ ನಿಕ್ಲೆಗೆ ಅವು ಬೋಟ್ ತುಂಬ ನೋಡಿ ನಾನು ಜಸ್ಟ್ ವೀಡಿಯೋ ಪನೊಂದಿಲ್ಲ ನಿಕ್ಲೆಗ್ಲ ಇಂಟ್ರೆಸ್ಟ್ ಇತ್ತು ನಿಕ್ಲ್ದೆ ಗಾಯ್ಸ್ ನಾನು ಕೋಡೆ ಇಂಕ ಬ್ಲಾಗ್ ಕಂಟಿನ್ಯೂ ಮಾಡ್ತಾರೆ ಆಯ್ತು ಅಂಚ ಇನ್ನಿ ಬ್ಲಾಗ್ ಕಂಟಿನ್ಯೂ ಮಾಡ್ತದಲ್ಲ ಸೊ ಇನ್ನು ಫಸ್ಟ್ ಪಂಡಿತೆ ಬಾಳೆ ಲಕ್ಕ ಅವಳು ಆಯ್ ಪಣಿ ಲಕ್ಕಿ ಬೊಕ್ಕ ಆಯ್ ಲಕ್ಕ ಅವಳು ನಿಕ್ಲೆ ಕಿರ್ಕಿರ್ಕ ಒಂದು ಉಪ್ಪ ಮಕ್ಕಳು ತನ್ವಿ ಬತ್ತೀನಿ ಅಂಚ ಇತ್ತ ಲಕ್ಕ ಚಿನ್ನು ಚಿನ್ನು ಗುಡ್ ಮಾರ್ನಿಂಗ್ ಓ ಮುಲ್ತಿಲ್ಲಾಗಿ ನಾ ಕೈಟ್ ದಾದೊಂಡು ಒಂದು ಈ ಕೈಟ್ ದಾದೊಂಡು ತುಲ್ಲಗೆ ಈಗ ಸರ್ಪ್ರೈಸ್ ಚಿನ್ನು ಸರ್ಪ್ರೈಸ್ ಗುಡ್ ನೈಟ್ ಚಾಚಿ ಜೋ ಗೈಸ್ ಈ ವ್ಲಾಗ್ ಅನ್ನು ಇಡಗೆ ಮತ್ತೊಂದು ವಿಡಿಯೋ ನಿಕ್ಲಿಗೆ ಇಷ್ಟನ ವಿಡಿಯೋ ಒಂಜಿ ಲೈಕ್ ಮನ್ಪುಲೆ ಅಂಚಿನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿ ಜರ್ನಂಡ ಬೇಗ ಸಬ್ಸ್ಕ್ರೈಬ್ ಆಲೆ ಪನ್ನೊಂದು ವಿಡಿಯೋ ಎಂಡ್ ಮಾಡ್ತಂದಲ್ಲ ಬಾಯ್.